ಅಮ್ಮ ಅಂದ್ರೆ ತುಲೆ ಅಮ್ಮ ಇದು ಕುಜಲ್ ಎಂಗಡ್ ಅನ್ನೋದಣ್ಣ ನೋ ಇದು ದೂರ ಇರಬೇಕಲ್ಲ ಅಲ್ಲಿ ಎರಡನೇ ಮತ್ತು ಎರಡು ಅವ್ರ ಮಹಾಮು ಬಿದಾಡೆ ಇರಲಿ ಕೊಯ್ ಬಿದಾಡೆ ತಂದ ಪೂರ ಬೊಂಬಾಯಿದಾರ ತೂಪು ಜರ ಅದೇ ಅಕ್ಕ ಟಾಟಾ ಬಾಯ್ ಸಿ ಯು ಅತ್ತಿಗೆ ನಮಗೆ ಬಾಲ ಎನ್ನ ಬಾಲ ಸಾತಿ ಪಾಡಿ ಅಂಗಿನ ಏತು ಸೋಕದ ಅಂಗಿಂಡ ಇನ್ ಬಾಡು ಜೋಲಾಲ್ ಓ ಕರ್ವಿದಲ್ಲ ಉಚ್ಚಕ್ಕಿನ್ನಿ ದಿನ ಪೂರ ವೀಡಿಯೋ ನೆಟ್ ಮಾಡ್ದೆ ಬಾಯ್ಕೆ ಎತ್ತಂದು ಇನ್ನು ಒಂಜಿ ತರಕಾರಿ ಇಲ್ಲ ದಯಬಂಡ ಎನ್ನೊಂದು ಮಗನ ಪೂಜೆ ಉಂಡೆಲ್ಲ ಪಾವುಂಜ ದೇವಸ್ಥಾನೋಡು ಪೂಜೆ ಎಂತ ಯಾನು ಪಂಚಮಿ ಗುರುತ ಬರ್ತದೆ ಅಂಚ ಐತೊಟ್ಟಿಗೇನೆ ಹಿಪ್ಪಾಡು ಪಂಡು ದಿನ್ಯಾನು ಬಾಯ್ಕೆ ದಡೆಗಳ ಪೋಯೇರು ಮುಲ್ತು ಮಾತೆರ್ಲ ಅತ್ತಿಗೆ ಬತ್ತಿತ್ತೇರು ಎನ್ನ ಮಾಮುನ ತಿರ್ತದೆ ಎನ್ನ ಮಾಮುನ ಬೊಡೆದ ದಿನ ಮೆಗ್ದಿನ ಮಗಲೆಗ್ ಅಂಡ ಅಂಚ ಸಂಬಂಧಲೇ ಅಂಡ ಯಾನ್ ಪೋಯಿಜ್ಜಿ ಮಲ್ಲೆಜ್ಜಿಂದು ಅವಳ ತರಕಾರಿ ಮುಲ್ಲ ಬಣ ಮಸ್ತ್ ಮುಲ್ದು ಎನ್ನ ಮಗೆ ಬೊಕ ಎನ್ನ ಮಗಾಲ್ ಪೋಯಲು ಬೊಕ ಅತ್ತಿಗೆ ನಾಕಲು ಬತ್ತಿತ್ತೇರು ಅಂಚ ಇನ್ನ ಜನ ಪೋಯೇರು ಇನ್ನ 7 ಜನ ಪೋಯೇರು ನಮ್ಮನೆ ಇಲ್ಲಲ್ದು ಯಾವ ಬಂದು ಯಾನ್ ಪೋಯಿಜ್ಜಿ ಅಂಚ ಇಲ್ಲಲೆ ಪುಲ್ಯ ಎಲ್ಲ ಪೂಜೆಗೆ ಪೂರ ಪಾರುಂಡತ ಬೊರ್ಚೋರ ಕೋರಿ ಮೀನು ದಡೆ ಪೂರ ದಾಯಗ್ ಬಂದು ತರಕಾರಿಲ ಉಂಡವಳು ಅಂಡಲ ಪೋಯಿಜ್ಜಿ ಮೂಲು ವೆಜ್ಜಿಡು ಅನಸ್ ಮಲ್ಪುಗ ಬಂದು ಅಂಚನೆ ಈ ವಿಡಿಯೋ ನಿಕ್ಲಿಗೆ ಮಸ್ತ್ ಇಷ್ಟ ಆದಿಪ್ಪು ನಿನ್ನೆ ಏರು ಪುಚ್ಚೆಲೇನು ಪೂರ ಪ್ರೀತಿ ಮಲ್ಪುವಾರ ಅಕಲ್ ಈ ವಿಡಿಯೋ ತೂಪೇರೆ ಅಂಚ ಒಂಜಿ ನಿಕ್ಲಿಗೆ ನಾನೊಂಜಿ ಯಾರು ವಿಡಿಯೋ ತೊಟ್ಟಿಗೆ ತಿಕ್ಕುವೆ ಈ ವಿಡಿಯೋ ಇಷ್ಟ ಆದಪ್ಪು ನಿನ್ನೆ ಒಂದು ಲೈಕ್ ಕೊರ್ರೆ ನೋಡಪ್ಪು ಅಂಚಿನ ಸಬ್ಸ್ಕ್ರೈಬ್ ಇಲ್ಲ ಏರ್ ಪೂರ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ತೂ ಒಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದ್ದು ತೂಲೆ ಬಂದು ಅನ್ನೊಂದುಲ್ಲೆ ಚೆನ್ನೆ ಮೋಕೆ ಮಲ್ಪಲೆ ಫ್ರೆಂಡ್ಸ್ ಬಾಯ್ ಜಾಗ ಬೈದ ದೇವಸ್ಥಾನ ಒಯ್ದ ಅಕ್ಕಡಪ್ಪ ಅಕಲ್ದಲ್ಲ ಅಲ್ಲಿ ಕಂಡಾನು ಹೊಡೆದ್ದಿ ಅತಿಗೆ ಎಲ್ಲ ಅನ್ನೆ ಅಲ್ಲ ಭಾರಿ ಸೋಕೊಂಡು ಪಾವಂಜ ದೇವಸ್ಥಾನ ಬೈದ ಒಬ್ಬ ದೇವರೇ ಹೆಂಗೆ ಸಾಕಂಡು ಮಿತ್ತು ಹೊಡತಾರೆ ತೀರುಜಿ ಅಲ್ಲ ಅಕ್ಕಲ ಎಲ್ಲ ಮಿತ್ತು ಹೊಡತು ಒಂದು ಬತ್ತ ಹೆಂಗ್ಲೇ ಸಾಕಂಡು ಪೊಯ್ ಅಕ್ಕಲ್ ಪೋಯರ್ ಮಿತ್ತು ಅಲ್ಲ ಎತ್ತು ಸೋಗ್ತೋಜಿ ಉಂಟಲ್ಲಿ ಅಂದು ಸ್ವಾರ್ ಸೋಕೊಂಡದೆ ಮೂಲ ಮೂಲ ವಯಸ್ಸು ವಾರ್ಸೋ ಸೀನ್ ತುಲ್ಲ ಭಾರಿ ಸೋಕ ನಿಂಗೆ ಬತ್ತಿ ನನಗೆ ಗೊತ್ತಾಯ್ತು ಮಿತ್ತು ಹೊಡತು ಒಂದು ನಾನು 40 ಮುಟ್ಟುಂಡ ಅಂದು ಬೈದಿನ ವಿಷಯನೇ ಗೊತ್ತಾಗ್ತದೆ
ಹೋಪೇನ ಜಿಮ್ಮಿಗೂ ಫುಲ್ ಅಡುಗೆ ಯೂಟ್ಯೂಬ್ಗೂ ನೋಡ್ಗ ಹೇರ್ ಕಲ್ಲೇರು ಒಂಜೊಂಜೆಟ್ಟುಲ್ಲೇರು ಒಂಜೊಂಜೆಟ್ಟುಲ್ಲೇರು ಚೂರು ಚೂರು ಮಿತ್ತ ಬಡತನ ಬಂಗ ತಿರ್ಚಾತೊಂದು ಒನಗದಾನೆ ಬೇನಾಪುನ ಕಾರು అవువే కండాని జోకులు ఉన్నాయి చాలా ముడిన దేవస్థానం పాడలే అందంది అవే ಹೋಯಾ 10 ಎಂಕ್ 4 ಗಂಟೆ ನನಗೆ ಮೇಡಮ್ ಬರ್ಪೇರು ಇಂಕಡೆ ಬ್ಯಾಂಕ್ ವಾರ ಉರ್ಚಕ ಕೊರ್ತೆ ಆಯ್ ಓಡಲ್ಲ ಹೋಯ್ ನಲ್ಲ ತೊಂದು ಪೋಪುನ್ ಮನಸ್ಸಾದಕ್ಕೆ ದಾಡಿಯ ದೇವಸ್ಥಾನ ಮನಸ್ಸು ವಾಲ್ಸೋಲೆ ನಲ್ಲ